ಅರಿತ ಲಡ್ಡು ಕೊಡ್ದಿತ್ತು ಅವಿನ ತಿಂಡೆ ಒಂಜಿ ತಿಂಡೆ ನಾ ಶೋಗೆ ಇತ್ತು ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್. ಸೊ ಇತ್ತೆ ಕಂಟಿನ್ಯೂಸ್ ಬ್ಲಾಗ್ ಒಂದು ಎಂತ ಬ್ಲಾಗ್ ಆದಿಪ್ಪ ಗೊತ್ತುಜಿ ಐನತ ಬ್ಲಾಗ್ ಆದಿಪ್ಪ. ಸೊ ಯಾ ಏನಿದೆ ಪಂಡ ಮೆರೋಲಿನ ಅರಿತ ಲಡ್ಡು ಮಲ್ದೇರ ಅವಿನ ತುಚ್ಪಾಕ ಬಂದು ಮಲ್ತೀನಿ ಒಂದು ಸೆಕೆಂಡ್ ತುಚ್ಪಾಕ ಮಲ್ಲ ಲಾಡು ಮಲ್ದೇರ ಒಂದೊಂದು ತಿನ್ಕ ಫಸ್ಟ್. ಸೊ ಗೈಸ್ ಯಾನ್ ಆ್ಯಕ್ಚುಲಿ ಮೆರೋಲಿನ ಅರಿತ ಲಡ್ಡು ಕೊಡ್ದಿತ್ತು ಅವಿನ ತಿಂಡೆ ಒಂಜಿ ತಿಂಡೆ ನಾ ಶೋಗೆ ಇತ್ತು. ಸೊ ಅಂಚನೆ ಗೈಸ್ ಹೆಂಗೆ ಕಂಟಿನ್ಯೂಸ್ ಬ್ಲಾಗ್ ಮಾಡೋದಿತ್ತೆ. ಸೊ ಎಸ್ ಕೋಡಲ್ಲಿ ಅಂಚಿನ ಒಂಜಿ ಸಬ್ಸ್ಕ್ರೈಬರ್ಸ್ ಆ್ಯಡ್ ಆಯ್ತು. ಸೊ ಒಂಜಿ ಸಬ್ಸ್ಕ್ರೈಬರ್ಸ್ ಅಂಚಿನ ಒಂಜಿ ವ್ಯೂವರ್ಸ್ ಮಸ್ತಾನ ನಮಕ್ ಅವು ಬೆನಿಫಿಟ್. ಸೊ ಯಾನ್ ಇಂಚಿನ ಬ್ಲಾಗ್ ಮಲ್ಪೋಡು ಬಂದೇನಿದೆ. ಥ್ಯಾಂಕ್ ಯು ಫಾರ್ ಸಪೋರ್ಟಿಂಗ್ ಏರ್ ಸಪೋರ್ಟ್ ಮಾಡೋದಾಗಲಿ. ಥ್ಯಾಂಕ್ ಯು ಸೋ ಮಚ್. ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಕ ಗೈಸ್ ಇತ್ತದಾದ ಪಂಡ ಎನ್ನ ಕೋಡ್ದ ಬ್ಲಾಗ್ಸ್ ಅವೆ ಎಡಿಟ್ ಮಾಡ್ತಿದ್ದೆ ಆಯ್ಕೆ ತಮ್ನೇಲ್ ಪೂರ ಕ್ರಿಯೇಟ್ ಮಾಡ್ತದೆ ಅವನಂಚಿ ಕ್ಲಿಯರ್ ಮಾಡ್ಬಿಡ್ಕ ಬಕ್ಕ ಒಂದು ಬ್ಲಾಗ್ನ ಕಂಟಿನ್ಯೂಷನ್ ಕೊರ್ಕ. ಸೊ ಹಿಂಗೆ ಕೊಡ್ದ ಬ್ಲಾಗ್ ದಾದಂತ ತೂಡು ಅವೇನು ತೂದು ಅವನಂಚೂರು ಪ್ರಾಪರ್ ಅದು ಎಡಿಟ್ ಮಾಡ್ಬೇಕ. ಸೊ ಲೆಟ್ಸ್ ಗೋ. ಇರ್ತಾ ಪಂಡ ಎಡಿಟಿಂಗ್ ಆ್ಯಕ್ಚುಲಿ ಈಸಿ ಉಂಡು. VN ಆ್ಯಪ್ ಮಸ್ತ್ ಅಂದ್ರೆ ಮಸ್ತ್ ಈಸಿ ಉಂಡು. ಸೊ ಐದಾದ ಪಂಡ ಸೈಡ್ ಉಂದ್ಲ ಬರ್ಪುಜಿ ಇತ್ತೆ ಇನ್ಶಾರ್ಟ್ ಇರ್ಬೋlte ಇನ್ಶಾರ್ಟ್ ಒಂದು ಸೈಡ್ ಬರ್ಪುಂಡು ಎಡಿಟ್ ಮಾಡ್ತೀನ ಇದು ಅಂಚೆ ಬರ್ಪುಜಿ. ಸೊ ಹಿಂಗೆ VN ಆ್ಯಪ್ ಮಸ್ತ್ ಇಷ್ಟ ಆಪಡು ಪಕ್ಕ ಎಡಿಟ್ ಮಾಡ್ಬಾರಲ್ಲ ಅಪ್ಪಗೆ ಹ್ಯಾಂಗ್ ಪೂರ ಆಪುಜಿ. ಬಟ್ ಅವು ನಮಗೆ ಎಡಿಟ್ ಪೂರ ಮಾಡ್ದಾಗ ಡೌನ್ಲೋಡ್ ಆಪಂತ ಅಪ್ಪಗೆ ಒಂಚೂರು 5 ನಿಮಿಷ ಮಟ್ಟಿಗೆ ತೊಂಡು. ಸೊ ಅವು ಬುಡ್ಡ ಬಕ್ಕ ಪೂರ ಈಸಿ ಉಂಡು. ಸೊ ನೀವು ತಿಳಿಯರ್ಥ ಇಂಚೇನು ಎಡಿಟ್ ಮಾಡ್ತಾ ಬಿಡ್ತೀನಿ VN ಆ್ಯಪ್. ನಾನು VN ಆ್ಯಪ್ ಯೂಸ್ ಮಾಡ್ತದ ಒಂದು 4 ವರ್ಷ ಮಟ್ಟ 4 ವರ್ಷ ಸಾರಿ ಒಂದು 3 ವರ್ಷ ಮಟ್ಟ ಆದಿತ್ತು. ಸೊ ಎಸ್ ನೀವು ತಿಳಿಯರು ಅವು 41 ಮಿನಿಟ್ಸ್ ವೀಡಿಯೋ ಅವೇನೇನು ಕನ್ವರ್ಟ್ ಮಾಡ್ಬಿಡು. ಆ್ಯಕ್ಚುಲಿ ನಾನು ಆಲ್ಮೋಸ್ಟ್ ಒಂದು ಆಜಿ 2 ನಿಮಿಷ ಮಟ್ಟ ಕಂಡ ಟ್ರೈ ಮಾಡ್ಬೆ ಯಾಕಂದ್ರೆ ವಾತ್ ಮಲ್ಲ ವೀಡಿಯೋ ತೂವರ್ಲಿ ಇಷ್ಟ ಆಪುಜಿ. ಸೊ ಅದಕ್ಕೋಸ್ಕರ ಸೊ ಪ್ರಾಪರ್ ಪೂರ ಎಡಿಟ್ ಆಗ್ತದೆ ಎಡಿಟ್ ಪೂರ ಮಲ್ತು ಸಿಕ್ಕುವೆ. ದೊಡ್ಡೆ ಹಣ್ಣಿಗೆ ಬಾಳೆ ನಂಡಿಗೆ ದಾಳಿಂಬೆ ಹಮ್ಮಿಗೆ ಓ ಕನಕಾಂಬರಿ ನೀನು ಬಾರದ ಪೂಜೆಗೆ ಹೂವಿಲ್ಲ. ಓ ಶ್ವೇತಾಂಬರಿ ನೀನು ಬಾರದ ಉತ್ಸವ ಸಾಗಲ್ಲ. ಗೀತಾಂಜಲಿ ಹಾಲು ಹೆಣ್ಣಿಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ
ತಪ್ಪು ಮಾಡಲು ತೇರಾ ಬೇಡದೆ ಕೇಳದೆ ದೇವಿ ವರವ ಕೊಡಲು ಹೊಗಳದೆ ನಾರಿ ಮನವ ಕೊರಲು ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವೆಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ ಗೀತಾಂಜಲಿ ಮನಸ್ ಮಾಡ್ಬೇಕು ಅಂತ ನನಗೆ ಆಲ್ರೆಡಿ ನಾನು ಒಯ್ತಾ ಮಲ್ಲಿ ಪತ್ತೆ ಸೊಪ್ಪು ನಂಗೆ ಗೊತ್ತು ಜೈತ ಪುದರ್ ಪತ್ತೆ ಸೊಪ್ಪು ಅದು ಪೆನ ತುಲೆ 1 ಸೆಕೆಂಡ್ ಸೊ ಒಂದೈತೆ ಬೆಚ್ಚ ಮಲ್ತು ಮನಸ್ ಮಲ್ಪಕ ಯಾಕೆಂದ್ರೆ ಒಂದು ನೀರು ಪಾಡ್ಗ ಬಂದು ಗಂಜಿ ಡೆಕ್